ಹಾಯ್ ನಮಸ್ಕಾರ ಮಾತ್ರಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಪಿರಾ ಒಂಜಿ ಪೊಸತಾಯಿನ ವ್ಲಾಗ್ ಸೋಮವಾರ ಇನಿ ಗಂಟೆ 11:30 ಆತನು 16 ಗಂಟೆ ಮುಟ್ಟ ಕಾಂಡೆನೇವೆ 16 ಗಂಟೆ ಹಿಡಿದು ಮುಕ್ಕ ಮಧ್ಯಾಹ್ನ ಏನು ಪಂಡಿನ ಕೆಲವೇರು 11 ಗಂಟೆ ಎಲ್ಲ ಮಧ್ಯಾಹ್ನ ಅಂತ ಪನ್ಪೇರಿ ಸೊ ಅಂಚ ಅದು ಮೆನ್ಷನ್ ಮಂತೆ ಆ್ಯಕ್ಚುಲಿ 16 ಗಂಟೆ ಮುಟ್ಟ ಮಧ್ಯಾಹ್ನ ಸೊ ಅಂಚ ಇದು ಸೋಮವಾರ ಕಾಂಡೆ ವೀಕ್ದ ಸ್ಟಾರ್ಟಿಂಗ್ ಡೇ ಜೋಶ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ ವೀಕ್ದ ಫಸ್ಟ್ ಡೇನೇ ಜೋಶ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಾನೆ ಇಡೀ ವಾರ ಇಡೀ ವಿಡಿಯೋಸ್ ಮನ್ಪರೆ ಆಪುಡು ವ್ಲಾಗ್ ಮನ್ಪರೆ ಜೋಶ್ ಪುಡ ಯಾನಂಬುದೆ ಅಂಚ ಎನ್ನದು ಯಾರಿಂಡಿತ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ ಸೊ ಸ್ಪೆಷಲ್ ದಾದ ಉಂಡು ಈ ವಿಡಿಯೋ ಪಂಡ ಒಂಜಿ ಎಲ್ಲಿಯ ಸ್ಪೆಷಲ್ ಉಂಡು ಅಂಚಿನ ಅದ ಸ್ಪೆಷಲ್ ಅಂತ ಪನ್ನರೆ ಅಪ್ಪಜಿ ಕೋಡೆ ಬೈಯೋಗೆ ಎಂಕುಲ್ ಮಾತೆಲ್ಲ ಸಿಟಿ ಸೆಂಟರ್ ಹೋದಿತ್ತು ಆಯ್ತು ಒಂಜಿ ಎಲ್ಲಿಯ ವಿಡಿಯೋ ಕ್ಲಿಪ್ಪಿಂಗ್ಸ್ನ ಯಾನು ಅಟ್ಯಾಚ್ ಮನ್ಪೆ ಒಂಜಿ ಪೋಯ್ ವಾರದಿಂಚಿ ಯಾನು ಕಾಂತಾರ ಮೂವಿಗೆ ಟಿಕೆಟ್ ನಾಡೊಂದುಲ್ಲೆ ಟಿಕೆಟ್ ತಿಕ್ಕೊಂದಿಜ್ಜಿ ಹೌಸ್ಫುಲ್ ಆಲ್ಮೋಸ್ಟ್ ಫುಲ್ ಉಂಡು ಬೊಕ್ಕ ಸ್ಯಾಟರ್ಡೆ ಸಂಡೇ ಗೊತ್ತೇ ಉಂಡು ನಿಕಲಿಗೆ ವಿಷಯ ಸಿಟಿ ಸೆಂಟರ್ಗೆ ಕಾರ್ದಿಯರ್ ಅಪ್ಪಜಿ ನನ್ನ ಮೂವಿಗೆ ಅವಳ ಕಾಂತಾರ ಮೂವಿಗೆ ಟಿಕೆಟ್ ಬೋರ್ಡು ಪಂಡ ಕನಸಿನ ಮಾತು ಸೊ ತುಕ ಈ ವಾರಡ್ ಮಿನಿ ಆಂಡ ಟಿಕೆಟ್ ತಿಕ್ಕಂಡ ಇಫ್ ಯು ಆರ್ ಸೋ ಲಕ್ಕಿ ನಫ್ ತಿಕ್ಕಂಡ ಎಂಕುಲ್ ಪೋಪ ಮೂವಿ ತೋರೆ ಮಸ್ತ್ ಎಕ್ಸೈಟೆಡ್ ಉಲ್ಲೆ ಮೂವಿ ಇಂಚ ನಮಕ್ ಬೊಕ್ಕ ಥಿಯೇಟರ್ ಹಿಡಿದು ಬೊಕ್ಕ ಬರ್ಪುಡು ಅವು ನಮಕ್ ಓ ಟಿ ಟಿ ಇಲ್ಲ ತಿಕ್ಕುನು ಬಟ್ ದಾದ ಪಂಡಣ್ಣ ನಮ್ಮ ಥಿಯೇಟರ್ ತೂಪುನ ಎಕ್ಸೈಟ್ಮೆಂಟೇ ಖುಷಿನೇ ಬೇತೆ ಆ ಮ್ಯೂಸಿಕ್ ಸಾಂಗ್ಸ್ ಪೂರ ಥಿಯೇಟರ್ ಬಂದಾಗ ಕೇನಾಗ ನಮಕ್ ಬಾರಿ ಖುಷಿ ಆಪುನು ಸೊ ಥಿಯೇಟರ್ಡೇ ತೂಡು ಒಂದು ಆಸೆ ಫಸ್ಟ್ ಈಜಿನ ಓ ಮೂವಿಗ್ಲ ಈ ಆಸೆ ಆಪುಜಿ ಬಟ್ ಈ ಮೂವಿ ಮಸ್ತ್ ಆಸೆ ಅವನು ಹೊರ ತೂಕ ಅಂದ ಬಟ್ ಟಿಕೆಟೇ ತಿಕ್ಕೊಂದಿಜಿ ಜಾಸ್ತಿ ಆಸೆ ಮಲ್ತಿನ ಆಯ್ತಾ ಟಿಕೆಟ್ ನನ್ನೆಲ್ಲ ದೂರ ಪೋದು ಅಂಚ ಉಂಡು ಪಂಡ ಓಲೋಲ ಸೀಟ್ಸ್ ಉಂಡು ಎಂಕುಲು ಇಲ್ಲಾಡ ಐನ್ ಜನ ಐನ್ ದಿಕ್ಕುಡ್ಕುಲ್ಲು ಏರ್ ನೋಟ ಬರಿಟ್ ಕುಲ್ಲೊಂದು ಫಿಲಮ್ ಮೂವಿ ಇತ್ತು ಲೆಕ್ಕ ಆಪುಂಡು ಅವಾತ್ ಮಜಾ ಉಪ್ಪುಜಿ ಇಲ್ಲದಕ್ಕಲ್ ನೋಟೆ ಕುಲ್ಲೊಂದು ಡಿಸ್ಕಷನ್ ಮಂತೊಂದು ಅಕಲ್ನ ಎಕ್ಸ್ಪ್ರೆಷನ್ ಅಕಲ್ನ ಒಂಜಿ ಥರ ಅಕುಲು ಎಂಚ ರಿಯಾಕ್ಟ್ ಮಾಡ್ತಿರೋ ಬರೋದು ಒಂದು ಮೂವಿ ತುವರೆ ಎಡ್ಡೆ ಹಾಕೊಂಡು ಕಾಮಿಡಿ ಸೀನ್ಸ್ ಇತ್ತು ಆ ಕಾಮಿಡಿ ಸೀನ್ಸ್ ಇಲ್ಲದಕ್ಕಲ್ ನೋಟೆ ತೆಲ್ತದೆ ಎಂಜಾಯ್ ಮಂತದ ಮೂವಿ ತೂಪುನ ಮಜಾನೇ ಬೇತೆ ಸೊ ಅಂಚ ಅದು ಅಲ್ಪ ಕುಲೊಂತುವರೆ ನಮ್ಮ ಪೋಂದಿಚ್ಚಾತೆ ಇಲ್ಲದಕ್ಕಲ್ ನೋಟು ಕುಲೊಂತು ಏರ್ ನೋಟು ಬರಿಟ್ ಕುಲೊಂತುವರೆ ಆಪುಂಡೆ ಮೂವಿ ಸೊ ಅಂಚ ಅದು ಆಲ್ಮೋಸ್ಟ್ ಹೌಸ್ಫುಲ್ ಉಂಡು ಸೊ ವೇಟಿಂಗ್ ರಿಯಲಿ ಏರೇನು ಕಾಂತಾರ ಮೂವಿ ತೂಯರು ಪನ್ಲೆ ಸ್ಟೋರಿ ಪನ್ వచ్చి ತೂಯರ ಇಜ್ಜ ಪನ್ಲೆ ಸ್ಟೋರಿ ಮಿನಿ ಯಾನ್ ಬಿಲ್ಕುಲ್ ಕೆನೆ ಏರಾಂಡಲ ಕಾಂತಾರ ಮೂವಿ ಉಂಡತ ಪಣ ಸ್ಟಾಪ್ ದಾಲ ಪನೊಚ್ಚಿ ಎಂಕ್ ದಾಲ ಕೆನರಿಚಿ ಮೂವಿ ಆಂಡಲ ಅದೇ ದಾಲ ಪನೊಚ್ಚಿ ಅವು ಕ್ಯೂರಿಯಾಸಿಟಿ ಪೋಪುಂಡು ಸ್ಟೋರಿ ಅಥವಾ ಅಂಚೌಂಡು ಇಂಚೌಂಡು ಅಕಲ್ನ ದಾದಾಂಡಲ ಫೀಲಿಂಗ್ ಪಂಡ ಅವು ಸ್ಟೋರಿಗೆ ಏನು ಸ್ಟೋರಿ ತುಪ್ಪುನ ಮಜಾ ಒಪ್ಪುಜಿ ಸೊ ಅಂಚ ಅದು ಕಾಂತಾರ ಮೂವಿ ಪಂಡ ಬಂದ್ ಯಾನಲ್ಪ ಇದ್ದು ಪಿಚ ಸೊ ಅಂಚ ಸಿಟಿ ಸೆಂಟರ್ದ ಎಲ್ಲೆಲ್ಲಿಯೋ ವಿಡಿಯೋ ಕ್ಲಿಪ್ಪಿಂಗ್ಸ್ನ ಪಾಡ್ವೆ ಬೊಕ್ಕದಾದುಂಟು ಸ್ಪೆಷಲ್ ದಾಲ ಇಜ್ಜಿ ಸಾರು ಕೊದ್ಯಾದಜ್ಜಿ ಪಂಡ ಕುಕ್ಕರ್ ಪಾರ್ದು ಪೂರ ಬೇಪದೀತೆ ನಾನು ಅವೇನೋ ಒಂಚೂರು ಹದ ಮಲ್ಪೋದು ಇನಿ ದಾದ ಪಾಡಿ ಪಂಡ ಸೊಪ್ಪು ಸಬ್ಬಕ್ಕಿ ಸೊಪ್ಪು ಸಬ್ಸಿಗೆ ಸೊಪ್ಪು ಉಂಡತೆ ಅವು ಬೊಕ್ಕ ಪಾಲಕ್ ರಡ್ಡೆಲ್ಲ ಪಾಡ್ದು ಪೂರ ಪ್ರಿಪೇರ್ ಕುಕ್ಕರ್ ಪೂರ ಪಾಡ್ದು ಪ್ರಿಪೇರ್ ಮಂತದೀತೆ ನಾನು ಅವೇನೊಂಜಿ ತೋಪಕ್ಕೆ ಪಾಡ್ದು ಅವೇನೊಂಜಿ ಎಡ್ಡೆ ಹಾದಾಗಕ್ಕಂತದ್ದು ಬೊಕ್ಕ ಆಯ್ಕೆ ಒಗ್ಗರಣೆ ಪೂರ ಪಾಂಡ ಅಡೆಗೆ ರೆಡಿ ಆಡು ಬೊಕ್ಕ ಮಿಕ್ಸ್ಡ್ ಕಾಳು ಕನ್ನದೆ ಆಯ್ತ ಬಗ್ಗೆ ಯೋಚನೆ ಮಂತದಿಲ್ಲ ಐ ಮೀನ್ ಅವೇನು ಇಂಚನೆ ಒಂಚೂರು ಖಾಲಿ ಒಂಚೂರು ಸಾಲ್ಟ್ ಪಾಡ್ದು ಬೇಯ್ಪಾಂಡ ಶುಕಾಪುನ್ ತಿನ್ನರು ಡಿಟ್ ಸಮ್ಮನ್ ಕಾಮ್ ಏರ್ಲ ಬೈಚೇರು ಇಂಚ ಇಂಕಿರ ಗೇಟದ ಶಬ್ದ ಒಂಚೂರು ಆಯ್ಲೆ ಕಾಣು ಅಲ್ಪ ಕ್ಯಾಮರಾ ತುಂಡ ಗೊತ್ತಪ್ಪ ಬೈದರೆ ಇಂಚ ಅಂದ್ರೆ ಎಲ್ಲ ಬೈದು ಚೇರು ಖುಷಿ ಇಸ್ ಆ್ಯಕ್ಚುಲಿ ಸಿಂಪ್ಲಿ ಬಾರ್ಕಿಂಗ್ ಬಾವ್ ಓಕೆ ಒಂಜಿ ವಿಡಿಯೋ ಕ್ಲಿಪ್ಪಿಂಗ್ ಪಾಡರೆ ಉಂಡು ಅವು ಈ ವಿಡಿಯೋ ಪಾಡೋಡ ಬೊಚ್ಚು ನೆಕ್ಸ್ಟ್ ವಿಡಿಯೋ ಪಾಡುವೆ ತೆನಿಕುಲ್ ಮಾತೆಲ್ಲ ಪೋದು ಸಿಟಿ ಸೆಂಟರ್ದ ಎಲ್ಲ ವಿಡಿಯೋ ಕ್ಲಿಪ್ ತೋಂದಲೆ ಯಾಕೆ ಕಾತೊಂದುಪ್ಪೆ ನಿಕಲೆಗೋಸ್ಕರ ಏನ ಬೇಲೆ ಮತ್ತೊಂದುಪ್ಪೆ ಓಕೆ ಸಿಟಿ ಸೆಂಟರ್ಗೆ ಪ್ರತಿ ಸಲ ಬಂದಾಗ ಎನ್ನ ಮನಸ್ಸುಡು ಕಾಡು ನಂಚಿನ ಪ್ರಶ್ನೆ ದಾದೆ ಗೊತ್ತುಂಡೆ ಸಿಟಿ ಸೆಂಟರ್ ಮಿನಿ ಆಲ್ ಆಫ್ ಎ ಸಡನ್ ಎಲ್ಲಿ ಆತುನ ಅಂದು ಫೀಲ್ ಆಪುನು ಈಜಿ ನಾನೊಂಜಿ ಕ್ವೆಶನ್ ದಾದ ಪಂಡ ಎಂಕ್ ತೋಜುನು ಕುಡ್ಲದ ಸಿಟಿ ಸೆಂಟರ್ಗೆ ಬೇತೆ ದೇಶರ್ದು ಮಿನಿ ವಿಸಿಟ್ ಮಲ್ಪರೆ ಪ್ರತಿ ಸಂಡೇ ಬರ್ಪೇರ ಅಂದು ಫೀಲ್ ಆಪುಂಡು ದಯಪಂಡ ಆತು ಜನ ಜಿಂಜುದುಪ್ಪೇರು ವೀಕೆಂಡ್ ಪಾರ್ಕಿಂಗ್ ಗನ್ ಪೋಪುನು ಕಾರ್ ಪಾರ್ಕ್ ಮನ್ಪರೆ ಅಪಗಲ ಕ್ಯೂಪುನು ಕಾರಲ್ಲಿ ಪೂರ ಕ್ಯೂಡ್ ಉಂತುದುಪ್ಪ ಆ ಕಾರ್ ಒನ್ ಬೈ ಒನ್ ಪಾಸ್ ಆದು ಎಂಕಲ್ನ ಕಾರ್ ಪಾರ್ಕಿಂಗ್ ಮನ್ಸದು ಪೋನಾಗ ಕೆಲವರ ಸಾಕಾಪುಂಡು ದಾದ ಮಲ್ಪುನು ಸಿಟಿ ಸೆಂಟರ್ಗಂತೂ ಪೋಡೆ ಆಪುಂಡು ಬೋರ್ ಅನಾಗ ಸೊ ಎಂಕುಲಿನಿ ಬೈದ ಸಿಟಿ ಸೆಂಟರ್ಗೆ ಇತ್ತ ಎಂಕುಲ್ ಕೆಲವೊಂಜಿ ಎಲೆಕ್ಟ್ರಾನಿಕ್ ಐಟಮ್ಸ್ನ ತೂಪ ಸೊ ನಿಕುಲ ತುಲೆ ದಿಸ್ ಈಸ್ ಹಯೋದಕಲ್ನ ಫ್ರಿಡ್ಜ್ ಉದಕ್ಕೆ 93,990 ರೂಪೀಸ್ ಆದಿತ್ತಂದು ಸಂಡೇದ ರೇಟ್ ಸೊ ಬೇತೆ ಶೆಲ್ಫ್ ಉಂಡು ಬೊಕ್ಕ ಮಲ್ಲ ಉಂಡು ಡಬಲ್ ಡೋರ್ದ ಬಾರಿ ಖುಷಿ ಆಂಡವಂತುದು ಎಲೆಕ್ಟ್ರಾನಿಕ್ ಐಟಮ್ಸ್ನ ತೂಪುನ ಒಂಜಿ ಕ್ರೇಜ್ ಉಪ್ಪುಂಡು ಕೆಲವೇರ್ಗೆ ಅಂಚನೆ ಎಂಕಲೆಗ್ಲ ಉಂಡು ಕ್ರೇಜ್ ಎಂಕುಲ್ ಇಂಚನೆ ಚೆಕ್ಔಟ್ ಮಂತೊಂದಿತ್ತ ಬೇತೆ ವಾಷಿಂಗ್ ಮೆಷಿನ್ ಫ್ರಿಡ್ಜ್ ಪೂರ ಆ್ಯಂಡ್ ದಿಸ್ ಇಸ್ ಸ್ಮಾರ್ಟ್ ವಾಚ್
ಸ್ಯಾಮ್ಸಂಗ್ ದಕ್ಕಲ್ನ ಸ್ಮಾರ್ಟ್ ವಾಚ್ ಎಡ್ಡೆ ಇತ್ತಂಡು ಟಚ್ಲ ವರ್ಕ್ ಆಪುಂಡು ಐತೊಟ್ಟುಗೆ ಐತ ಮಿತ್ತಿತ್ತಿನ ರಿಂಗ್ ಟರ್ನ್ ಮಲ್ತುಂಡಲ್ಲ ವರ್ಕ್ ಆಪುಂಡು ಒಂದೊಂಜಿ ಸ್ಮಾರ್ಟ್ ವಾಚ್ ದ ರಿಂಗ್ ವರ್ಕ್ ಆಯ್ನೆ ಇಜ್ಜಿ ಸೊ ತಿರ್ಗ ಸಾಕಾದು ಹೌದು ಅದನ್ನ ಅಡೆಗೆ ಬುಡಿಯ ಬೊಕ ಇತ್ತೆ ಎಂಕುಲು ನಿಕುಲು ತೋದುಪುನ LG ದಕ್ಕಲ್ನ ಫ್ರಿಡ್ಜ್ ಉಂದುಲ ಬಾರಿ ಮಲ್ಲ ಇತ್ತುಂಡು ಡಬಲ್ ಡೋರ್ ದ ಫ್ರಿಡ್ಜ್ ಆ್ಯಂಡ್ ನೀರು ಪಿದಾಡೆ ತಿಕ್ಕುಂಡು ರಪಕ್ಕ ಪರ್ದು ಕೋಲ್ಡ್ ನೀರನ್ನು ಪೋಲಿ ಬಟ್ ಉಲಾಯ್ದ ಕಂಟೈನರ್ಗೆ ನೀರು ಜಿಂಚೌಡ ಹತ್ತೆ ಸಪ್ರೇಟ್ ಶೆಲ್ಫ್ ಉಂಡು ನಮ್ಮ ನೀಟ್ ಆದು ಅವೋ ಐಟಮ್ಸ್ಗೆ ಅವೋವೇ ರ್ಯಾಕ್ ಅಂದು ಥಿಂಕ್ ಮಂತದು ದೀದು ಸಪ್ರೇಟ್ ಶೆಲ್ಫ್ ಉಂಡತ್ತೆ ಆಯ್ತು ಪೂರ ನೀಟ್ಲಿ ಅರೇಂಜ್ ಮಂತದು ದೀವೋಲಿ ಶೋ ಕಾಪುಂಡು ಬಟ್ ಕ್ಲೀನ್ ಮನ್ಪರೆ ಒಂಚೂರು ಕಷ್ಟ ದಾಯ್ಪಂಡ ಏತು ಮಲ್ಲ ಫ್ರಿಡ್ಜ್ನು ಕ್ಲೀನ್ ಮನ್ಪರೆ ಎಂಕುಲು ಆಯ್ತ ಉಲಾಯ್ಡೆ ನೂರ್ದು ಕ್ಲೀನ್ ಮನ್ಪೊಡಪುಂಡು ಆ್ಯಂಡ್ ನಾವು ಲುಕ್ ಎಟ್ ದಿಸ್ ಎಂಕು ಮಸ್ತ್ ಐ ಆಮ್ ರಿಯಲಿ ಇಂಪ್ರೆಸ್ಡ್ ಉಂದೆಂತೂದು ಬಾರಿ ಶೋಕುಂಡು ದಾಯ್ಪಂಡ ಮಾತಿರ್ನ ಇಲ್ಲಡ್ಲ ಕಾಮನ್ ಆಯ್ನ ಸ್ಟವ್ ತೂಪ ಬಟ್ ದಿಸ್ ಇಸ್ ರಿಯಲಿ ವೆರಿ ಡಿಫ್ರೆಂಟ್ ಮಲ್ಲ ಇತ್ತು ಮಸ್ತ್ ಡಿಫ್ರೆಂಟ್ ಆದಿತ್ತು ಎಂಕಂತೂ ಮಸ್ತ್ ಇಷ್ಟಾನು ನೇತ ಮಿತ್ತು ಒಂಜಿ ಕಣ್ಣದಿತ್ತೇವೆ ಅನ್ ನಮ್ಮ ಇಷ್ಟು ತಿಕ್ಕಿಲಿನಿಕಲ್ನ ಪೂರ ಪಾತೆರೆ ನಮ್ಮ ಇಲ್ಲಿ ಓಡೆ ಮೈದಾನ ಸಿಟಿ ಸೆಂಟರ್ ಬಂದಿದೆ ಎಸ್ ಸಿಟಿ ಸೆಂಟರ್ ಇದು ನಮ್ಮ ನಾನು ನೋಟುದಿಲ್ಲ ನಮ್ಮನೆ ದುಡ್ಡ ಹೈಟ್ ಆಲ್ ದ ಚೇರ್ ಇರ್ತದೆ ಅಂಚಾಯ ಮಸ್ತ್ ಉಂಟಾತು ಸೊ ಇದು ಟೈಮ್ ಎತ್ಕೊಳ್ತುಂಡೆ 9:13 ಆಗ್ತದೆ ಫುಡ್ ಕೋರ್ಟ್ ಜ್ಯೂಸ್ ಬರ್ತಾನ್ ಬರ್ತಾ ಅದನ್ನಾಗ ನಮಗೆ ನೆನಪಾಂಡು ಏನ ಹಸ್ಬೆಂಡಿಗೆ ಒಂದು ಬರ್ಡೇ ಫಂಕ್ಷನ್ ಅಟೆಂಡ್ ಮಾಡ್ತಾರೆ ಸೊ ಅಂಚ ಇತ್ತೆ ಒರ್ಮರೆ ಅನಾಗ ಎಂಕುದು ಒರ್ಮ ಕಾಲ ಅನಾಗ ನಾನು ಅಮೌಂಟ್ ಜ್ಯೂಸ್ ಬೇಗ ಚಿಕ್ಕಿ ಕೂಡಲೇ ಬರ್ಡೇ ಫಂಕ್ಷನ್ಗೆ ಬಲ್ಪಾರೆ ಟೆಂಕ್ ಪರರೆ ಜ್ಯೂಸ್ ಬೂಡೆ ಬಬಲ್ ಜ್ಯೂಸ್ಗೆ ಟೀಸ್ ದಕ್ಕಲ್ಲ ಜ್ಯೂಸ್ ಸಿಟಿ ಸೆಂಟರ್ ದ ಫುಡ್ ಕೋರ್ಟ್ ಇದು ಫುಡ್ ಕೋರ್ಟ್ ಪಡ ಗೊತ್ತು ಒಂಜೆ ಪ್ಲೇಡ್ ಓಕೆ ಸಿಟಿ ಸೆಂಟರ್ ವಿಸಿಟ್ ಮಲ್ತು ಬರ್ತಾರೆ ಅಂಚೆನೆ ಬಾರಿ ಕೆಲವೊಂಜಿ ಕೆಲವೊಂಜಿ ಎಲೆಕ್ಟ್ರಾನಿಕ್ ಐಟಮ್ಸ್ನ ತೂದು ಬರ್ತಾರೆ ಸೊ ಎರೆಗಾಂಡಲ ಫ್ರಿಡ್ಜ್ ತಿತ್ತನ ಪ್ಲಾನ್ಸ್ ಮಿನಿ ಇತ್ತನ ತೂಯರ ತರ ಫ್ರಿಡ್ಜ್ ಬಾರಿ ಶೋಕಿತ್ತು ಡಬಲ್ ಡೋರ್ ದ ಫ್ರಿಡ್ಜ್ ಒಂಜಿ LG ಬೊಕ್ಕೊಂಜಿ ಹೈಯರ್ ದಕ್ಕಲ್ನ ಪ್ರೈಸ್ ಪಂಡೈತೆ ಅನಿಕಲೆ ಪಿರೋರ ರಿಪೀಟ್ ಮಂತ್ವೆ ಹೈಯರ್ ದಕ್ಕಲ್ನ ಡಬಲ್ ಡೋರ್ ದ ಫ್ರಿಡ್ಜ್ಗೆ ಫಸ್ಟ್ ಯಾಂತೋಜ್ ಪೈನ ಫ್ರಿಡ್ಜ್ ಅವು ಹೈಯರ್ ದಕ್ಕಲ್ನ ಐಕ್ 93,990 ರೂಪೀಸ್ ಬೊಕ್ಕೊಂಜಿ LG ನೀರು ಪಿದಾಯ್ಡೆ ಬರ್ಬಿಡು ಡಬಲ್ ಡೋರ್ ದ ಬಾರಿ ಮಲ್ಲ ಫ್ರಿಡ್ಜ್ ಆಯ್ತು ಪ್ರೈಸ್ ಬರ್ತದು 1,21,990 ರೂಪೀಸ್ ಈ ಪ್ರೈಸ್ ಇತ್ತೀನಿ ಸಿಟಿ ಸೆಂಟರ್ದು ರಿಲಯನ್ಸ್ಡ್ ಈ ಪ್ರೈಸ್ ಇತ್ತೀನಿ ಯಾನು ಕೋಡ್ ಎತ್ತಿನ ಪ್ರೈಸ್ ಅವು ಒಂದು ರಿಪೀಟ್ ಮನ್ಸೊಂದುಲ್ಲೆ ಪಂಡ ಹಿಂಗೆ ಗೊತ್ತು ಕೆಲವರ ಚೇಂಜ್ ಮನ್ಫೇರಾದ ಅದನ್ನೆಲ್ಲ ಕೆಲವರು ಆಫರ್ ದೀಪೇರಾದ ಅದನ್ನು ಅಂಚಪುರ ಒಪ್ಪುಂಡು ಆ್ಯಂಡ್ ಕೆಲವೊಂಜಿ ಶೋರೂಮ್ದು ಕೆಲವೊಂಜಿ ಎಲೆಕ್ಟ್ರಾನಿಕ್ ಐಟಮ್ಸ್ನ ನಮ್ಮ ರಿಕ್ವೆಸ್ಟ್ ಮಂತನ ಒಂಚೂರು ಡಿಸ್ಕೌಂಟ್ಲ ಮನ್ಫೇರ್ ಸೊ ನಿಕುಲ್ ಪೂಂಡ ಆಕುಲ್ ಪನ್ಯಾತಿ ಕೊರ್ದು ಬರಚಿ ಒಂಚೂರು ಕಡಿಮೆ ಮನ್ಪರೆ ಕಡ ನಾವು ಚರ್ಚೆ ಚರ್ಚೆ ಮಂತದ್ದು ಒಂಚೂರು ಡಿಸ್ಕೌಂಟ್ ಮನ್ಪದ್ ಕೊಡ್ಪೇರೆ ಅಕುಲ್ ಟ್ರೈ ಮಂತು ತೂಲೆ ಕುಲೇಪೆಲ್ಲ ಮನ್ಪಾವ ಸೊ ಈವನ್ ಯು ಕ್ಯಾನ್ ಟ್ರೈ ಸೊ ಸ್ಮಾರ್ಟ್ ವಾಚ್ಲ ತೂಯರ್ ಸ್ಯಾಮ್ಸಂಗ್ ದಕ್ಕಲ್ನ ಎಡೆ ಇತ್ತು ನಾವು ಬೊಕ್ಕೊಂಜಿ ವಾಚ್ ಓ ಕಂಪನಿದ ಅನ್ಗೊತ್ತಿಜ ವರ್ಕ್ ಆಯ್ಜೈತೆ ಸೊ ಆತಿ ಅನ್ ನೋಟಿಸ್ ಮಾಡ್ತಿಜ ಆಯ್ತು ರಿಂಗ್ ದಾಲ ತಿರ್ಗಿಜಿ ಸೊ ಅಂಚದಾತು ದಾಲ ಇಂಪ್ರೆಸ್ ಆಯ್ಜಿ ಅವು ಅಂಚೆನೆ ಸ್ಟ್ರಕ್ ಆದಿತ್ತನು ಬೊಕ್ಕೆ ಲಾಸ್ಟ್ ತು ಹೇಳತ್ತೆ ಆಯ್ತು ಮೆತ್ತೊಂಜಿ ಬಾರಿ ಕಣ್ಣು ನಿಂಗೆ ಮಸ್ತ್ ಖುಷಿ ಆಡವಿಂತದು ತುಕ ಆಂಡ ದೀವೆರಿತ್ತ ಅವೇನೊಂಚದೆ ತೊಂಗ ಅಂದುಲ್ಲೆ ಬಾರಿ ಕಣ್ಣಿದ್ದೆ ಆಯ್ತು ಮೆತ್ತಿದ ಆಯ್ಪಣ ಮಾತಿರ್ನೆಲ್ಲ ಕಾಮನ್ ಅಂತದು ಉಪ್ಪ ಎಂಕುಲು ಒಂಜಿ ಮಸ್ತ್ ಡಿಫ್ರೆಂಟ್ ಆದನು ಮಲ್ಲ ಕಲ್ಲ ಇಲ್ಲಡುಪ್ಪು ಎಂಕುಲ್ ಮಲ್ಲಕುಲತ್ ಓಕೆ ದಟ್ಸ್ ಆಲ್ ಈ ವಿಡಿಯೋ ನಾನು ಇಡೆಗೆ ಹೆಂಗೆ ಮನ್ಸೊಂದಿಲ್ಲ ಯಾನಿಕಲ್ ತಿಕ್ಕಿ ಒಂದೊಂಜಿ ಎಲ್ಲ ವಿಡಿಯೋ ಅವೆ ನಿಕುಲ್ ಎಲ್ಲ ವಿಡಿಯೋ ಉಂಡಲ್ಲ ತುಪರ ಹಂಗೆ ಟೆಸ್ಟ್ ಮನ್ಪರೆಗೋಸ್ಕರ ಒಂಜಿ ಎಲ್ಲ ಚೋಟ ವ್ಲಾಗ್ ಮಂತೀನಿ ಸೊ ಯಾನಿಕಲ್ ತಿಕ್ಕುವೆ ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಕೀಪ್ ಸಪೋರ್ಟಿಂಗ್ ಕೀಪ್ ಶೇರಿಂಗ್ ಆ್ಯಂಡ್ ಬೊಕ್ಕೊಂಜಿ ಕೀಪ್ ಲವಿಂಗ್ ಮೀ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್